ಪುಗೆ ಪೋನ ನಿಕ್ಲೆನ್ನು ಯಾನ್ ಬೆಚ್ಚ ಮಂತುದು ಕೊಣತೆ ಪಂದ್. ಉಂದು ಎನನ್ ದಾಲ ಬೇಲೆ ಮಲ್ಪರೆ ಬುಡಂದಿನ ಪ್ರಾಣಿಲವು ಎನ್ನ ಚಿಂಟುನಕುಲು. ಸೊ ಐಕುಲು ಬೇಲೆ ಮಲ್ಪರೆಗೆ ಬುಡ್ಪುಜ. ನಿಕ್ಲೆ ಗೊತ್ತುಪ್ಪು, ಕೆಲವೆರೆಗ್ ಗೊತ್ತುಪ್ಪು, ಯಾನ್ ಜಾಸ್ತಿ ಇಂಚಿನನೆ ಮಾತ ತಿನ್ಪುನಿ. ಈತ್ ಜೋರು ಬರ್ಸ ಬನ್ನಗ ಎರೆಗ್ಲ ನಿದ್ರೆ ಬರಂದೆ ಕುಲ್ಲುಂಡ ಯಾನ್ಲ ಗಟ್ಟಿ ನಿದ್ರೆ ಮಲ್ತೆ. ನಿದ್ರೆ ಮಲ್ತಿನ ಎನ್ನನ್ ಲಕ್ಕೆರೆಗ್ ಮಾತ್ರ ಇಲ್ಲದಕ್ಲ ಹರಸಾಹಸ ಒಂಜಿ ಸ್ಟ್ರಾಂಗ್ ಟೀ ರೆಡಿ ಮಂತೆ. ಆ್ಯಂಡ್ ಇಂದುಂಡತೆ ಯಾನ್ ಶುಂಠಿ ಪೂರ ಪಾಡ್ದ್ ಮನ್ಪುನೆ, ಎಂಕ್ ಅಂಚನೆ ಎಂಕ್ ಮಸ್ತ್ ಇಷ್ಟ. ಪಿದಯಿ ಬನ್ನಗ ಡೋಬಿದಕಲ್ನ ಇಲ್ಲ ತೂಯಿಲಕ್ಕಾಂಡ್ ಎಂಕ್. ಹೇ ಎಂಕೆಲ್ಲ ಇಲ್ಲನೆಯೇ ಅವು ದಾದೆ ಗೊತ್ತುಂಡೆ, ಇತ್ತೆ ಬರ್ಸ ಬರ್ನಗ ಮಾತೆರ್ನಲ ಇಲ್ಲ ಈ ನಮೂನೆ ಪಂಡ ಪದೆಂಗಿದ ಈ ಜ್ಯೂಸುದ ಎದುರುಂಡತೆ ಹಾರ್ಲಿಕ್ಸ್ ಬೋರ್ಮಿಟಾ ಓಲ ಲೆಕ್ಕ. ಆ್ಯಂಡ್ ನಮ್ಮ ಚಿಂಟುನಕಲ್ನ ಒಂಜಿ ಬೀರನೆ ಬೇತೇವೆ ಮಾರ್ನಿಂಗ್ ಲಕ್ಕನಗುಂಡತ ಅಲ್ರಮ್ ಬೋಡಂದ ಇಜ್ಜಿ, ನಮ್ಮ ಇಲ್ಲದ ಪುಚ್ಚಲೆ ಯಾವು ಮಾರ. ಆಫ್ಟರ್ ಎ ಲಾಂಗ್ ಟೈಮ್ ಯಾನ್ your coat app open ಮಲ್ತೆ. ಇಂದೊಂಥರ ಎನ್ನ ಪುಟ್ಟ ಜಗತ್ತು ಇತ್ತಿಲಕ್ಕ. ಇಂದೆಟ್ ಮಸ್ತ್ ರೈಟಿಂಗ್ಸ್ ಉಂಡು. ನಿಕ್ಲೆಗ್ ಇಂಟ್ರೆಸ್ಟ್ ಇತ್ತಂಡ ಪೋದು ಎನ್ನ ರೈಟಿಂಗ್ಸ್ ಓದೊಲಿ. ಹಾಯ್, ಹಲೋ, ನಮಸ್ಕಾರ. ಎನ್ನಿಕಲ್ ಅನ್ವಿತ ಉಡುಪಿ. ಹರೇ ಕೃಷ್ಣ. ಮತ್ತೆಲ್ಲ ಎಂಚೊಲ್ಲರ್? ಮತ್ತೆಲ್ಲ ಸೌಖ್ಯ ಉಲ್ಲರ್ ಪಂಡ್ ಎನ್ನೊನ್ಮೆ. ಇನಿದಾದ ಪಂಡ ಅಮ್ಮ ಒಂಜಿ ಸಾಂಬಾರ್ದ ಪೌಡರ್ನ ಪಂದ್ ಕೊರ್ತೆರ್, ಅವೆ ಇನಿ ಮಲ್ತೊಂದುಲ್ಲೆ. ಇಂದೆನ್ ಮಸ್ತ್ ನಮ್ಮ ಗ್ರೈಂಡ್ ಮಲ್ಪರೆಗಿಜ್ಜವೆ, ಮೀಡಿಯಮ್ ಗ್ರೈಂಡ್ ಮಲ್ತಂಡ ಆಂಡ್. ದಾಯೆ ಪಂಡ ಇಂದೆನ್ ನಿಕುಲು ಸುಕ್ಕದ ಪೌಡರ್ ಆದ್ಲ ಯೂಸ್ ಮನ್ಪೊಲಿ. ಪಂಡ ಚಿಕನ್ ಸುಕ್ಕಗ್ ಪೂರ ಪಾಡ್ವೆರತೆ, ಅಂಚಲ ಯೂಸ್ ಮನ್ಪೊಲಿ. ಸೊ ಉಂದೆಕ್ ಮೆಣಸು, ಕೊರಿಯಂಡರ್ ಸೀಡ್ಸ್ ಬೊಕ್ಕ ಜೀರಾ ಸೀಡ್ಸ್ ಬೊಕ್ಕ ಬ್ಲ್ಯಾಕ್ ಪೆಪ್ಪರ್ ಪಾಡ್ದ್ ಬೊಕ್ಕ ಗಾರ್ಲಿಕ್, ಓಕೆ, ಇಂದು ಪೂರ ಪಾಡ್ದ್ ಬೊಕ್ಕ ಒಂಚೂರು ಕರಿ ಪತ್ತ, ಕರಿ ಲೀವ್ಸ್ ಉಂಡತ, ಅವೆನ್ ಪಾಡ್ದ್ ದಾದ ಫ್ರೈ ಮಂತ್ಂಡ ಆಂಡ್. ಫ್ರೈ ಮಂತ್ದ್ ಬೊಕ್ಕ ಇಂದೆನ್ ಮಿಕ್ಸಿ ಪಾಡ್ದ್ ಇಂದೆನ್ ಮೀಡಿಯಮ್ ಗ್ರೈಂಡ್ ಮಲ್ಪರೆಗ್. ಓಕೆ, ಫಸ್ಟ್ ಗುಣತ ಈ ಮಾತ ಸೀಡ್ಸನ್ ಪಾಡೊಂದು ಆಯಿ ಬೊಕ್ಕ ಉಂಡತೆ ನಮ್ಮ ಚಿಲ್ಲಿ ಪಾಡೊಡು, ಪಂಡ ಮೆಣಸು ಪಾಡೊನೊಡು, ಓಕೆನಾ? ಪೂರ ಉಂದು ಇತ್ತೆ ಗ್ರೈಂಡ್ ಮಲ್ಪುಗ. ಯಾನ್ ಗ್ರೈಂಡ್ ಮಲ್ಪರೆಗ್ ಉಂಡತೆ ಅವೆನ್ ಅಂಚ ಪೂರ ಕಟ್ ಮಂತ್ದ್ ಪಾಡುನು. ದಾಯೆ ಪಂಡ ಇಜ್ಜಾಂಡ ಮಿಕ್ಸಿ ಹಾಳಾಪುಂಡು ನಮ್ಮ ಬೇಗ. ಸೊ ಇಂಚ ಕಟ್ ಮಂತ್ ಪಾಡ್ನೊಡತೆ ಬೇಗಲ ಗ್ರೈಂಡ್ ಆಪುಂಡು. ಅಂಚ ಯಾನ್ ಇಂಚ ಮಲ್ಪುನು, ಓಕೆನಾ? ಇತ್ತೆ ಗ್ರೈಂಡ್ ಮಲ್ತ್‌ದ್ ಪತ್ತೊಂದು ಬರ್ಪೆ. ಎಸ್, ಎಂಕಲ್ನ ಪೌಡರ್ ರೆಡಿ ಆಂಡ್. ಅವೆ ತೂಲೆ, ಪೌಡರ್ ರೆಡಿ ಆಂಡ್. ಆ್ಯಂಡ್ ಈತೆ ಮೀಡಿಯಮ್ ಯಾವು. ದಾಯೆ ಪಂಡ ನಿಕ್ಲ್ ದಾದಲ ಚಿಕನ್ ಸುಕ್ಕ ಪೂರ ಮನ್ಪುನಾಂಡ ಇಂದೆನೆ ಯೂಸ್ ಮನ್ಪೊಲಿ. ಇಂದೆಟ್ ಇತ್ತೆ ಪುಗೆ ಪೋನ ನಿಕ್ಲೆನ್ನು ಯಾನ್ ಬೆಚ್ಚ ಮಂತುದು ಕೊಣತೆ ಪಂದ್. ಅವು ಅಂಚನೆ ಎನ್ನ ಲೆಕ್ಕದ ಬೆಚ್ಚದ ಅಂಚದ ವಾ ನಮೂನೆ ಆಪುಂಡು. ಓಕೆ, ಅವು ಅಂಚನೆ. ತೂಲೆ, ಇತ್ತೆ ಪೌಡರ್ ರೆಡಿ ಆಯಿನವೆನ್ ಒಂಜಿ ಬಾಟಲ್ಗ್ ಪಾಡ್ದ್ ಸ್ಟೋರ್ ಮಂತುದು ದೀಕ. ನಮಕ್ ಬೋಡಾಯಿನಪಗ ಯೂಸ್ ಮನ್ಪುನು. ಯಾನ್ ಈತ್ ಮಂತುದೆ ಅತ, ಇಂದಿತ್ತೆ ಒಂಜಿ ಖಾಲಿ ಆಪುಂಡು. ಪಂಡ ದಾದ ಅನ್ಪುನ ಆತ್ಲ ಯೂಸ್ ಮನ್ಪುವ. ತೂಲೆ, ಇಂದು ಎನನ್ ದಾಲ ಬೇಲೆ ಮಲ್ಪರೆ ಬುಡಂದಿನ ಪ್ರಾಣಿಲವು ಎನ್ನ ಚಿಂಟುನಕುಲು. ಸೊ ಐಕುಲು ಬೇಲೆ ಮಲ್ಪರೆಗೆ ಬುಡ್ಪುಜ ಎನನ್. ಆಯ್ ಬೊಕ್ಕ ಉಂದೆನ್ ಪೂರ ಕ್ಲೀನ್ ಮಲ್ಪುನು. ಇಂದೊಂಜಿ ಬ್ರಷ್ ಉಂಡತೆ, ಯಾನ್ ಇನ್ಸ್ಟಾಗ್ರಾಮ್ ತೂದಿತ್ತೆ. ಅಂಚ ಯಾನ್ ಅವೆನ್ ಟ್ರೈ ಮಂತಿನಿ, ಬಟ್ ಅವು ವರ್ಕ್ ಆಂಡ್, ಲೈಕ್ ಆಂಡ್. ತೂಲೆ, ಎಂಕ್ ಮಸ್ತ್ ಯೂಸ್ ಆಪುಂಡು ಉಂದು. ನಿಕಲ್ನ ಸ್ಟೋವ್ ಪೂರ ಉಪ್ಪುಂಡತೆ, ಅವೆನ್ನ ಕ್ಲೀನ್ ಮಲ್ಪರೆಗ್ ಆಪುಂಡು ಅಥ್ವಾ ಇಂಚನೆ ಬಾಟಲ್ ಕ್ಲೀನ್ ಮನ್ಪರೆ ಆಪುಂಡು, ಮಾತ ಐಕ್ಲ ಯೂಸ್ ಆಪುಂಡು. ಆಯ್ ಬೊಕ್ಕ ತೂಲೆ, ಇಂಚ ಫುಲ್ ಅವೆನ್ ಕ್ಲೀನ್ ಮನ್ಪರೆಗ್ ಆಪುಂಡು. ಆಯ್ ಬೊಕ್ಕ ಎನ್ನ ಇಂದೆ ಬೇಲೆ ಪೂರ ಕ್ಲೀನಿಂಗ್ ಆಂಡ್. ಕ್ಲೀನಿಂಗ್ ಆಯ್ ಬೊಕ್ಕ ಇಂದೆ ನಮ್ಮ ವಿಟಮಿನ್ ಸೊಪ್ಪು ಪನ್ಪ. ನಿಕ್ಲೆ ಗೊತ್ತುಪ್ಪು, ಕೆಲವೆರೆಗ್ ಗೊತ್ತುಪ್ಪು, ಯಾನ್ ಜಾಸ್ತಿ ಇಂಚಿನನೆ ಮಾತ ತಿನ್ಪುನು. ಅಂಚ ಈ ವಿಟಮಿನ್ ಸೊಪ್ಪು ಉಂಡತೆ, ಯಾನ್ ಒಂಚೂರು ಟೊಮೆಟೊ ಪೂರ ಪಾಡ್ದ್ ಒಂಜಿ ಸಾರು ರೆಡಿ ಮಂತೆ. ಆ ಸಾರು ಮಸ್ತ್ ಲೈಕ್ ಆದಿತ್ತುಂಡು. ಚಿಕ್ಕಮ್ಮ ಪಣೊಂದಿತ್ತೆರ್. ಬೊಕ್ಕ ಐಕ್ ನಮ ಈ ಪೌಡರ್ಲ ರೆಡಿ ಮಂತಿತ್ತತ, ಅವೆನ್ನ ಐಕ್ ಮಿಕ್ಸ್ ಮಂತ. ಫೈನಲಿ ಸಾಂಬಾರ್ ರೆಡಿ ಆಂಡ್. ಈತ್ ಜೋರು ಬರ್ಸ ಬನ್ನಗ ಎರೆಗ್ಲ ನಿದ್ರೆ ಬರಂದೆ ಕುಲ್ಲುಂಡ ಯಾನ್ಲ ಗಟ್ಟಿ ನಿದ್ರೆ ಮಲ್ತೆ. ನಿದ್ರೆ ಮಲ್ತಿನ ಎನ್ನನ್ ಲಕ್ಕೆರೆಗ್ ಮಾತ್ರ ಇಲ್ಲದಕ್ಲ ಹರಸಾಹಸ ಮಂತೆರ್. ಆಂಡಲ ಯಾನಂತೂ ಲಕ್ಕ್‌ದುಜಿ ಅವೆ. ಆಯ್ ಬೊಕ್ಕ ಒಂಜಿ ಬಿಸ್ಕಿಟ್‌ನ್ ಕೊನತ್ ಕೈತಲ್ ದೀಯೆರ್, ಆಂಡಲ ಯಾನ್ ಲಕ್ಕ್‌ದುಜಿ. ಆಯ್ ಬೊಕ್ಕ ಯಾನೇ ಒಂಜಿ ಎಂಕ್ ಚಾ ಮಲ್ಪೊಡಾಂಡ್. ಪಂಡ ಯಾನ್ ಲಕ್ಕನಗ ಚಾ ಮಾತ ಚಪ್ಪೆ ಆದಿತ್ತುಂಡು. ಆಯ್ ಬೊಕ್ಕ ಒಂಜಿ ಸ್ಟ್ರಾಂಗ್ ಟೀ ರೆಡಿ ಮಂತೆ. ಆ್ಯಂಡ್ ಇಂದುಂಡತೆ ಯಾನ್ ಶುಂಠಿ ಪೂರ ಪಾಡ್ದ್ ಮನ್ಪುನೆ, ಎಂಕ್ ಅಂಚನೆ ಎಂಕ್ ಮಸ್ತ್ ಇಷ್ಟ. ಆಯ್ ಬೊಕ್ಕ ಇಂಚ ರಡ್ಡ್ ಬಿಸ್ಕಿಟ್‌ನ್ ಪತ್ತೊಂದು ಚಾಲ ಪರ್ದಾಂಡ್. ಬೊಕ್ಕ ಅಂಚನೆ ಪಿದಯಿ ಬನ್ನಗ ಡೋಬಿದಕಲ್ನ ಇಲ್ಲ ತೂಯಿಲಕ್ಕಾಂಡ್ ಎಂಕ್. ಹೇ. ಹೇ ಎಂಕಲ್ನ ಇಲ್ಲನೆಯೇ ಅವು ದಾದೆ ಗೊತ್ತುಂಡೆ ಇತ್ತೆ ಬರ್ಸ ಬರ್ನಗ ಮಾತೆರ್ನಲ ಇಲ್ಲಾಡ್ ಈ ನಮೂನೆ ಆದಿಪ್ಪುಂಡು. ಅವೆಡ್ದ್ ಬೊಕ್ಕ ಮೂಲೊಂಜಿ ಜ್ಯೂಸ್ ರೆಡಿ ಮಂತೆ. ಆ್ಯಂಡ್ ಇಂದು ಜ್ಯೂಸ್ ದಾದ ಪಂಡ ಪದೆಂಗಿದ ಜ್ಯೂಸು. ಈ ಪೌಡರ್ ಉಂಡತೆ ಸುರುಟೆ ಯಾನ್ ರೆಡಿ ಮಂತ್ ದೀದಿಪ್ಪುವೆ. ಪಂಡ ಒಂಚೂರು ಡ್ರೈ ರೋಸ್ಟ್ ಮಂತುದು ಪೌಡರ್ ಮಂತ್ ದೀದಿಪ್ಪುವೆ. ಐಕ್ ನಿಕುಲು ಶುಗರ್ ಅಥವಾ ಬೆಲ್ಲ ಪಾಡ್ದ್ ಪರೊಲಿ. ಈ ಜ್ಯೂಸುದ ಎದುರು ಉಂಡತೆ ಹಾರ್ಲಿಕ್ಸ್ ಬೋರ್ಮಿಟಾ ಓಲ ಲೆಕ್ಕ ಅತ್ತ್. ಬೊಕ್ಕ ಮುಲ್ಪ ಗೇರು ಬೀಜ ಬೊಕ್ಕ ನೆಲಕಡಲೆ ಇಂದು ಉಂಡತೆ ಚೂರು ಡ್ರೈ ರೋಸ್ಟ್ ಮಂತಿತ್ತಿನವು. ಸೊ ಅವೆನ್ ಪತತ್ತಿತ್ತೆ. ಸೊ ಅವೆನ್ನ ಒಂತೆ ತಿಂಡೆ. ಅಪಗ ಅಪಗ ಇಂದೆನ್ ಮಾತ ತಿನ್ನೊಂದಿಪ್ಪುಲೆ, ಹೆಲ್ತ್ ಮಸ್ತ್ ಎಡ್ಡೆ ಇಪ್ಪುಂಡು. ಆ್ಯಂಡ್ ನಮ್ಮ ಚಿಂಟುನಕಲ್ನ ಒಂಜಿ ಬೀರನೆ ಬೇತೆ ಅವೆ. ಮಾರ್ನಿಂಗ್ ಲಕ್ಕನಗ ಉಂಡತ ಅಲ್ರಮ್ ಬೋಡಾಂದೆ ಇಜ್ಜಿ, ನಮ್ಮ ಇಲ್ಲದ ಪುಚ್ಚಲೆ ಯಾವು ಮಾರೆ. ಒಂಜಿ ಪೇರ್ ಪಾಡ್ನಕ್ಕೆ ಏತ್ ಕಲ್ಕುವ ಗೊತ್ತುಂಡೆ. ಆಯ್ ಬೊಕ್ಕ ನಮ್ಮ ಮುಲ್ಪ ಪುಳಿಯೋಗರೆ ಮಂತಿತ್ತೆರ್, ಅವೆನ್ ಬೊಕ್ಕ ಚಾನ್ ಪರ್ತುದು ಕುಲೋಂಡೆ. ಆಯ್ ಬೊಕ್ಕ ಆಫ್ಟರ್ ಎ ಲಾಂಗ್ ಟೈಮ್ ಯಾನ್ your coat ಆ್ಯಪ್ ಓಪನ್ ಮಲ್ತೆ. ಇಂದೊಂಥರ ಎನ್ನ ಪುಟ್ಟ ಜಗತ್ತು ಇತ್ತಿಲಕ. ಇಂದೆಟ್ ಎನ್ನ ಮಸ್ತ್ ರೈಟಿಂಗ್ಸ್ ಉಂಡು. ನಿಕ್ಲೆಗ್ ಇಂಟ್ರೆಸ್ಟ್ ಇತ್ತಂಡ ಪೋದು ಎನ್ನ ರೈಟಿಂಗ್ಸ್ ನು ಓದೊಲಿ. ಅನ್ವಿತಾ ಉಡುಪಿ ಪಂದ್ ಉಂಡು. ಆ್ಯಂಡ್ ದುಂಬು ಮಾತ್ರ ಸ್ಮೈಲ್ ಮೈ ವರ್ಲ್ಡ್ ಅನ್ವಿತಾ ಪಂದ್ ಇತ್ತಂಡ, ಇತ್ತೆ ಅನ್ವಿತಾ ಉಡುಪಿ ಪಂದ್ ಮಂತುದೆ. ಓಕೆ, ನಮ್ಮ ರೈಟಿಂಗ್ಸ್ ಗೂಗಲ್ ಡ್ಲಾ ತಿಕ್ಕುಂಡು. ಸೊ ನಿಕುಲು ಅಲ್ಪಲ ಪೋದು ಓದೊಲಿ. ಕೋಡೆ ರಾತ್ರಿ ಇಡೀ ನಿದ್ರೆ ಬತ್ತಿತ್ತಿಜಿ. ಡೈಲಿ ಎನ್ನ ನೈಟ್ ಒಂಜೆ ಒಂಜಿ ಅವಸ್ಥೆ ಮಾರೆ, ನಿದ್ರೆ ಬರ್ಪುಜಿ ಎಂಕ್. ಓಕೆ, ಅಂಚ ಪಂದ್ ಯಾನ್ ಸ್ವತ ಕುಲೋನುಜಿ. ಕೋಡೆ ನೈಟ್ 13 ಕೋರ್ಸ್ ಬರೆತೆ ಯಾನ್. ಆಯ್ ಬೊಕ ಅವೆನ್ ಯಾನ್ ಪಬ್ಲಿಷ್ ಮಲ್ಪೊಡು ಪಂದ್ ಇನಿ ಮಾರ್ನಿಂಗ್ ಉಡತೆ ಅವೆಕೆ ಯಾನ್ your coat ಆ್ಯಪ್ ಓಪನ್ ಮಂತೆ. ಐಟ್ ಒಂಜಿ ಮಾತ್ರ ಪಾಡಿಯವೆ. Your coat ಆ್ಯಪ್ ಉಂಡತೆ ಸ್ಟಾರ್ಟಿಂಗ್ ಫ್ರೀ ಕೊರೊಂದಿತ್ತೆರ್, ಬಟ್ ಇತ್ತೆ ಮಾತ್ರ ಉಂಡತೆ ಪೇಯ್ಡ್ ಉಂಡು. ಅಂಚಾದ್ ಎಂಕ್ ಮಾತ ರೈಟಿಂಗ್ಸ್ ಪಾಡ್ರೆಗ್ ಆಯ್ಜಿ. ಓಕೆ, ಅಂಚ ಫ್ರೀ ಇಟ್ಟು ಒಂತೆ ಒಂತೆ ಕಮೆಂಟ್ ನ್ ಓದೊಂದಿತ್ತೆ. ಆಯ್ ಬೊಕ್ಕ ಈ ಎನ್ನ ಕೋರ್ಸ್ ನ್ ಓದೊಂದಿತ್ತೆ. ಬೊಕ್ಕ ನಮ್ಮ ಇಲ್ಲದಲ್ಪ ಈ ಪಕ್ಕಿಲ್ ಬರ್ಪ ಯಾಪಾಗಲ ಉಪ್ಪುವ, ಬಟ್ ಯಾನ್ ವೀಡಿಯೋ ಮಲ್ಪರೆ ಪೋದಿತ್ತುಜಿ. ಇನಿ ಮಾತ್ರ ಎನ್ನ ಕ್ಯಾಮರಾದ ಕಣ್ಣುಗುಂಡತೆ ರೆಡ್ ಹ್ಯಾಂಡ್ ಆದ್ ಸಿಕ್ಕ ಬೂರ್ದಿತ್ತ. ಅಂಚಾದ್ ಅವೆನ್ ಒಂಚೂರು ಶೂಟ್ ಮಂತೆ ಅವೆ. ಆಯ್ ಬೊಕ್ಕ ಅಕ್ಕನಕಲ್ನ ಇಲ್ಲ ಏತ್ ಆವೊಂದುಂಡು ಪಂದ್ ತೂವೆರೆ ಪೋಯೆ. ಒಲಾಯಿ ಮಸ್ತ್ ನೀರು ಉಂತುದುಂಡು ಅವೆ. ಹಾ, ನಿಕಲೆಗ್ ಒಂಜಿ ಪಂಡ್ರೆಗ್ ಉಂಡವೆ, ಇತ್ತೆ ಗಾಳಿ ಬರ್ಸ ಜೋರಾದುಂಡು. ಮಾತೆರ್ಲ ಜಾಗ್ರತೆ ಆದುಪ್ಪುಲೆ ಆ್ಯಂಡ್ ಮಸ್ತ್ ಸೇಫ್ ಆದುಪ್ಪುಲೆ ನಿಕುಲ. ಓಕೆ, ಮುಲ್ಪ ಫುಲ್ ನೀರು ಉಂತುದುಂಡು. ಎನ್ನ ಒಟ್ಟುಗುಂಡತೆ ಎನ್ನ ಪುಚ್ಚಲ್ ಮಾತ್ರ ಎನ್ನ ಬೆರಿ ಪತೊಂದೇ ಬರ್ಪ. ಐಟ್ ಒಂಜಿ ಪುಚ್ಚ ಉಂಡತೆ ಜೇದಿತ್ತುಂಡು. ಅಂಚಾದ್ ಮೊಕುಲು ರಡ್ಡ್ ಜನಲ ಎನ್ನ ಪಿರವುಡೆ ಬತ್ತಿತ್ತೆರ್. ಆಯ್ ಬೊಕ್ಕ ಐಕಲ್ನ ನೀರುಡ್ ಗೊಬ್ಬೊಂದು ಅಂಚನೆ ಒಂಜಿ ರಡ್ಡ್ ಸುತ್ತು ಬತ್ತ. ಆಯ್ ಬೊಕ್ಕ ಎಂಕುಲು ಸೀದಾ ಇಲ್ಲಗ್ ಪೋಯ. ಓಕೆ, ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಅಂಚನೆ ಕಮೆಂಟ್ ಮಲ್ಪುಲೆ, ಅಂಚನೆ ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಓಕೆ, ನೆಕ್ಸ್ಟ್ ವಿಡಿಯೋ ತಿಕ್ಕುವ. ಆ್ಯಂಡ್ ಇದನ್ ಟೇಕ್ ಕೇರ್, ಬಾಯ್ ಬಾಯ್.